ಎಲ್ರಿಗೂ ಹೇಗಿದ್ದೀರಾ ಎಲ್ಲರೂ ಚೆನ್ನಾಗಿದ್ದೀರಾ ಅಲ್ವಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನೀವು ನೋಡ್ತಾ ಇದ್ದೀರಾ ದೀಪಾಸ್ ಕಿಚನ್ ಆ್ಯಂಡ್ ಲೈಫ್ ಸ್ಟೈಲ್ ಬ್ಲಾಗ್ ವಾಯ್ಸಲ್ಲಿ ಸ್ವಲ್ಪ ಚೇಂಜಸ್ ಆಗಿದೆ ಹೆಲ್ತ್ ಸ್ವಲ್ಪ ಅಪ್ಸೆಟ್ ಆಗಿದೆ ಸೊ ಸ್ವಲ್ಪ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಅಂತ ಕೇಳ್ಕೊತೀನಿ ಎಸ್ ಇವತ್ತು ನಾನು ಏನು ವಿಡಿಯೋ ನಿಮ್ಮ ಜೊತೆ ಶೇರ್ ಮಾಡ್ತಾ ಇದ್ದೀನಿ ಅಂತ ಹೇಳಿದ್ರೆ ಸೂಪರ್ ಡೂಪರ್ ಆದಂತಹ ಒಂದು ವಿಡಿಯೋನ ತೊಗೊಂಡು ಬಂದಿದ್ದೀನಿ ಏನು ಅಂತ ಹೇಳಿದ್ರೆ ಬಾಣಂತಿಗೆ ಒಂದು ಸಂಬಂಧಪಟ್ಟಂತಹ ವಿಡಿಯೋ ತೊಗೊಂಡು ಬಂದಿದ್ದೀನಿ ಟೈಟಲ್ ನೋಡಿಬಿಟ್ಟು ನಿಮಗೆ ಗೊತ್ತಾಗಿರ್ಬೋದು ಇವತ್ತಿನ ವಿಡಿಯೋದಲ್ಲಿ ನಾನು ಹೆಚ್ಚಾಗಿ ತುಳುವಿನಲ್ಲಿ ಮಾತಾಡಿದ್ದೀನಿ ನಮ್ಮ ಕರಾವಳಿ ಭಾಗದಲ್ಲಿ ಬಾಣಂತಿಯರನ್ನು ನೋಡ್ಕೊಳ್ಳುವ ರೀತಿ ಆಗಿರ್ಬೋದು ಅಥವಾ ಅವರಿಗೆ ಕೊಡುವಂತಹ ಒಂದು ಫುಡ್ ಆಗಿರ್ಬೋದು ಎಲ್ಲವೂ ಕೂಡ ತುಂಬಾ ವಿಭಿನ್ನವಾಗಿರ್ತದೆ ಅಂತ ಹೇಳ್ಬೋದು ಸೊ ನಾನು ಇನ್ನೂ ಹೆಚ್ಚಾಗಿ ವಿಡಿಯೋದಲ್ಲಿ ತುಳುವಿನಲ್ಲಿ ಮಾತಾಡ್ತೀನಿ ಅಂದ್ ಕರಾವಳಿ ಬಾಗಡ್ ನಮ್ಮನ ಇಂಚಿ ಉಡುಪಿ ಕುಡ್ಲ ಸೈಡ್ ನಮ್ಮ ಪೆದ್ಮಿದಿನಕ್ಲೇನು ಆಕ್ಲೇನು ತೂಪನ ಚಾಕ್ರಿ ಆವಾಡ್ ಆಕ್ಲೇನು ಮಲ್ಪನಂಚಿನ ಚಾಕ್ರಿ ಆವಾಡ್ ಆತಂಡ ಆಕ್ಲಿಗೆ ಕೊರ್ಪನಂಚಿನ ತಿನಸ ಆವಾಡ್ ಮಸ್ತ್ ವಿಭಿನ್ನವಾದಿಪ್ಪುಂಡು ಮಸ್ತ್ ಬಗೆತ ಮರ್ದ ಅಡ್ಪುವ ನಮ್ಮ ಪೆದ್ಮಿದಿಯಿಂದ ಪನಿ ಬೊಕ್ಕ ಆಗ್ಲೇ ನಮ್ಮ ಆತೆ ಜಾಗ್ರತೆ ಇಟ್ಲ ತುಪ್ಪ ಆಗ್ಲಿಗೆ ಅಂಚಿನ ತಿನಸು ಪುರ ಮಲ್ತು ಕೊರ್ಪ ಅಂಚಿನ ತಿನಸಡು ಯಾನಿನಿ ಒಂಜಿ ಬಗೆ ನಿಕ್ಲೆಗ್ ತೆರಿಪೋಡುಂದು ಬೈದೆ ಏನ ಪಂಡ ಪೆದ್ಮಿದಿ ಗಡ್ಪನಂಚಿನ ಪುಡಿ ಮರ್ದು ಅಂದ್ ಪೊಡಿ ಮರ್ದು ಎಂಚ ಮಲ್ಪುನ್ ಪನ್ಯ ನಿಕ್ಲೆ ತೋಜವೆ ಇತ್ತದ ಕಾಲಡ್ ಮಸ್ತ್ ಜನಕ್ಕೆ ಗೊತ್ತುಜ್ಜಿ ಕೆಲವುದಕ್ಕೂ ಮೆಡಿಕಲ್ ಹಿಡ್ಪು ರೆಡಿಮೇಡ್ ತಿಕ್ಕೊಂಡು ಬಂದು ಮೆಡಿಕಲ್ ಹಿಡ್ದು ಕನ್ನತ್ತದ ಪೆದ್ಮಿದಿನಕ್ಲೆ ಕೊರ್ಪೇರು ಬಟ್ ನಮಕ್ ಗೊತ್ತಿತ್ತು ನಂಚಿನ ಕಲೆ ನಮ್ಮ ಏಪಲ ಮದಪರ ಬಲ್ಲಿ ಐಕೋಸ್ಕರ ನೀನು ವಿಡಿಯೋ ಮಲ್ತೆ ನೀನು ಎಂಚ ವಿಡಿಯೋ ಮಲ್ತೆನ ಏತ್ ಹದ್ದಡು ಬರ ಸಾಮಾನು ಪುರ ಪಾಡ್ದೆನ ಕರೆಕ್ಟ್ ನಿಕುಲು ಅಂಚನೆ ಮಲ್ತಾರ ಭಾರಿ ಶೋಕದ ಮರ್ದೊಂದು ಭಾರಿ ಲಾಯ್ಕ್ ಹಾಕೊಂಡು ಖಂಡಿತವಾದ್ಲ ನಿಕುಲ್ಲ ಇಂಚನೆ ಟ್ರೈ ಮಲ್ಪಲೆ ಬಂದು ಯಾನ್ಕೇನುವೆ ಅಂಚನೆ ನಾನು ಒಂದು ಪೆದ್ಮಿದಿನಕ್ಲೆಗ್ ಏತಿನಟ್ಟು ಕೊರ್ಪುನ್ ಬಂದು ನಿಕುಲ್ಕೇನಾರು ಪೆದ್ಮಿದಿನಕ್ಲೆಗ್ ಒಂದು ಏತು ದಿನಟ್ಟು ಕೊರ್ಪುರ್ ಪಂಡ ನಾರ್ಮಲ್ ಡೆಲಿವರಿ ಆಯ್ನಾಗ್ಲೇ ಗಂಡ 14 ದಿನಟ್ಟು ಅಂಡ ಪಂಡ ಬಾಲೆ ತೊಟ್ಟಿಲ್ದಾನಿ ಮಲ್ಪು ನಂಚಿನ ಮರ್ದೊಂದು 14 ದಿನಕ್ಕೆ ಮಲ್ಪೇರು ನಾರ್ಮಲ್ ಡೆಲಿವರಿ ಅಂಡ ನನ್ನ ಸಿಸರಿಂಗ್ ಆಯ್ನಾಗ್ಲೇ ಗಂಡ ಒಂಜಿ ತಿಂಗಳು ಬೊಕ್ಕ ಮನ್ಪೊಡು 14 ದಿನಕ್ಕೆ ಮನ್ಪರ ಕೂರ್ಚಿ ಪೊಡಿ ಮರ್ದು ಒಂಜಿ ತಿಂಗಳು ಬೊಕ್ಕ ಮಲ್ಪಲೆ ದಯಪಂಡ ಸಿಸರಿಂಗ್ ಆಯ್ನ ಹಿಡ್ದಾತ್ರ ಒಂತ ನಮ್ಮ ಜಾಗ್ರತೆ ಬೋರ್ಡ್ ಹಾಪುನೆಕ್ ಎಣ್ಣೆ ನೆಯ್ಯಿ ಪುರ ಪಾನ್ ತಾರ ಇಂತ ಪೂರ ಪಾಣ್ಣೆ ಹಿಡ್ದಾತ್ರ ಒಂಜಿ ತಿಂಗಳು ಬೊಕ್ಕ ನಿಕುಲ್ ಮಲ್ತಾರಂಡ ಸೈ ನನ್ನ ಪೆದ್ಮೆದಿಗೊಂದು ಏತು ಕೊರೋಡು ಬಂಡ ಲೆಕ್ಕೋಡು ತಿಪ್ಪಿದ ಲೆಕ್ಕ ಒಂಜಿ ತಿಪ್ಪಿ ಕಾಂಡೆ ಬಜಿ ಬಂಜಿ ಒಂಜಿ ತಿಪ್ಪಿ ತಿಂಡೆರ್ಡ ಯಾವುಂಡು ಕ್ರಮ ಪಂಡ ಅಂಚ ತಿಪ್ಪಿದ ಲೆಕ್ಕ ಎಂಕ್ಲೆಗ್ ಪುರ ಅಂಚನೆ ಕೊರೊಂದಿತ್ತೆ ನಿಂತು ಒಂಜಿ ವಿಡಿಯೋಡು ಎನ್ನ ಮಾತ್ರ ಎಫರ್ಟ್ ಅತ್ತು ಎನ್ನ ಫ್ಯಾಮಿಲಿ ಮೆಂಬರ್ ಮಾತ್ರನಲ್ಲ ಎಫರ್ಟ್ ಉಂಡು ಮಾತ್ರ ಲಿಂಕ್ ಮಸ್ತ್ ಹೆಲ್ಪ್ ಮಲ್ದೇರು ದಾಯಪಂಡ ಪುಡಿ ಮರ್ದು ಬಂಡ ಆತು ಸುಲಭಡೊಂದು ಮಲ್ಪುನತ್ತು ನೆಕ್ ಮಸ್ತ್ ಜನತ ಹೆಲ್ಪ್ ಬೋರ್ಡ್ ಹಾಕೊಂಡು ಒಂಜಿ ಇಡೀ ದಿನನೇ ಬೋರ್ಡ್ ಹಾಕೊಂಡು ನೆಕ್ ಕಾಂಡೆ ಸ್ಟಾರ್ಟ್ ಮಲ್ತಂಡ ಎಂಕ್ಲ ಮುಗ್ಗಿನಾಗ ಬಯ್ಯ ಆತಂಡು ಕಾಂಡೆ ಒಂದು 10 ಗಂಟೆ ಸ್ಟಾರ್ಟ್ ಮಲ್ದ ಅಂದು ಮುಗ್ಗಿನಾಗ ಒಂಜಿ ಬಯ್ಯ ಆತಂಡು ಸೊ ಎನ್ನ ಫ್ಯಾಮಿಲಿ ಮೆಂಬರ್ ಮಾತ್ರ ಲಿಂಕ್ ಸಪೋರ್ಟ್ ಮಲ್ದೇರು ನಿಕುಲ್ಲ ತೂಲೆ ವಿಡಿಯೋ ನಿಕುಲ್ಲ ತೂದು ಎಂಕ್ಲೆ ಮಾತ್ರೆಗ್ಲ ಎಂಕ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಬಂದು ಯಾನ್ಕೇನುವೆ ವಿಡಿಯೋ ಕಂಪ್ಲೀಟ್ ಆದ ತೂಲೆ ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಸಿ ಸ್ಕಿಪ್ ಮಲ್ತಾರ ಅರ್ಥ ಬಂದು ನಡು ನಮ್ಮ ಏನ ಪಾತಿರ್ದ ಪಂದು ಯದಾಯ ಪಂಡ ಯಾನು ಕಂಪ್ಲೀಟ್ ಇನ್ಫಾರ್ಮೇಷನ್ಗೆ ನಿನ್ನ ಬೋರ್ಡು ಪ್ರತಿಯೊಂಜಿಲ್ಲ ಯಾನು ವಿಡಿಯೋ ಪನ ಒಂದು ಪೋತೆ ಸೊ ನಿಕುಲು ವಿಡಿಯೋ ಕಂಪ್ಲೀಟ್ ಆದ ತೂಲೆ ಯಾನ ಜಾಸ್ತಿ ಪನ್ಪುಜಿ ದಾಯ ಪಂಡ ಯಾನು ವಿಡಿಯೋಡು ಫುಲ್ ವಿಷಯನೇತ ಎಕ್ಸ್ಪ್ಲನೇಷನ್ ಕೊರ್ತೆ ಸೊ ನನ್ನ ತಡ ಮಲ್ಪುನ್ ಬೊಡ್ಚಿ ಮರ್ದು ಮಾತ್ರ ನಿಕುಲು ಏತ್ ಜಾಗ್ರತೆ ಮಲ್ಪಾರ ಆತ ಸಮಯ ದಿವೋಲಿ ನೆಕ್ ಚಮಚ ಆವಡು ಪುರ ಪಾಣ್ಣಗ ಚಂಡಿ ಚಮಚ ಪುರ ಪಾಡಿಯಾರ್ನಾಂಡ ಮರ್ದು ಬೇಗ ಹಾಳಾಪುಂಡು ಐಕೋಸ್ಕರ ಜಾಗ್ರತೆಡು ನಿಕುಲು ಏತ್ ಜಾಗ್ರತೆ ಮಲ್ಪಾರು ಆತ ಸಮಯ ಮರ್ದು ಬರ್ಪುಂಡು ನನ್ನ ತಡ ಮಲ್ಪುನ್ ಬೊಡ್ಚಿಂದೆ ನೆಂಚ ಮಲ್ಪುನು ನೆಕ್ ದಾದ ಸಾಮಗ್ರಿ ಕೂಡ ಬೋರ್ಡ್ ಬಂದು ತೂವೊಂದು ಬರ್ಕ ಬಲಿ ಪೆದ್ಮೆದಿನ ಪುಡಿ ಮರ್ದು ಎಂಚ ಮಲ್ಪುನ್ ತೂಕ ಪುಡಿ ಮರ್ದಿಗೆ ಏನೇನು ಸಾಮಾನು ಪುರ ಬೋಡುಂದು ತೂಕ ಇನಿಯಾನು 1 ಕಿಲೋ ಬಜಿಲ್ದ ಮಲ್ತೊಂದಿಲ್ಲ ನಿಕುಲು 2 ಕಿಲೋ ಬಜಿಲ್ದಲ್ಲ ಮಲ್ಪೊಲಿ 1 ಕಿಲೋ ಬಜಿಲ್ದಲ್ಲ ಮಲ್ಪೊಲಿ ಇನಿಯಾನು 1 ಕಿಲೋ ಬಜಿಲ್ಗೆ ಏನೇನ ಬೋರ್ಡ್ ಬಂದು ತೋಜವೆ 1 ಕಿಲೋ ಬಜಿಲ್ಗೆ ಮೂಜಿ ಪಾವುದಾತು ಕೊತ್ತಂಬರಿ ಬೋಡು ಈ ಪಾವು ಮೆಜರ್ಮೆಂಟ್ಡ್ ಮೂಜಿ ಪಾವುದಾತು ಕೊತ್ತಂಬರಿಗೆ ತೊಂದೆಯಾನು ಅಂಚನೆ ಒಂಜರೆ ಪಾವುದಾತು ಮೆತ್ತೆ ಬೋಡು ಮುಕ್ಕಾಲು ಪಾವುದಾತು ಜೀರಿಗೆ ಬೋಡು ಒಂಜಿ ಮುಷ್ಟಿದಾತು ತಾತಾಯಿ ಬೋಡು ಒಂಜಿ ಮುಷ್ಟಿ ತಾತಾಯಿ ಪಾಡೊಂದೆ ಅಂಚನೆ ಒಂಜಿ ಕಾಲ್ ಪಾವುದಾತು ನಮಕ್ ದಾಸಿಮಿ ಬೋಡು ಮೂಲು ಮೂಜಿ ಪೀಸ್ ಓಲೆ ಬೆಲ್ಲಗೆ ತೊಂದೆಯಾನು ಅಂಚನೆ 11 ಗೆಡ್ಡೆ ಬೆಳ್ಳುಳ್ಳಿಗೆ ತೊಂದೆ ಬೆಳ್ಳುಳ್ಳಿ ಇಂಚ ಒಂಜೊಂಜಿ ಅರಿ ಮಂತದ್ದು ನೇನು ರಡ್ತುಂಡು ಮಲ್ತೊನೋಡು ಮಲ್ಲ ಅರಿಯಣ್ಣ 3 ತುಂಡು ಮಲ್ತೊಂಡರ ನಾಂಡು ಈಜಿಂದ ರಡ್ತುಂಡು ಯಾವುಂಡು ಅಂಚನೆ 2 ಕಿಲತ್ತಾತು ಬೆಲ್ಲಗೆ ತೊಂದೆಯಾನು 5 ಗಡಿ ತಾರೆಗೆ ತೊಂದೆ ತಾರೆ ಲಾಯ್ಕ್ ಮಲ್ತ ಪೆರೆಯೋ ನೋಡು ನೆತ ಕಾವುದಾಲ ಬೂರ್ರವಲ್ಲಿ ಖಾಲಿ ಪೂ ಮಾತ್ರ ಬೋಡಿತ್ತು ನಮಕ್ ಅಂಚನೆ 1 ಲೀಟರ್ ತಾರೆದೆಣ್ಣೆ ಬೋಡು 200 ಗ್ರಾಮ್ ದಾತು ತುಪ್ಪ ಬೋಡು ಒಂಜರೆ ಪಾವುದಾತು ಎಡ್ಡೆ ಮುಂಚಿ ಅಂಚನೆ 1 ಕಿಲತ್ತಾತು ನೀರುಳ್ಳಿ ಒಂದು ಈತ್ ನಮಕ್ 1 ಕಿಲೋ ಬಜಿಲ್ಗೆ ಬೋಡಿತ್ನಂಚಿನ ಸಾಮಾನು 2 ಕಿಲೋ ಮಲ್ಪುವರ್ಂದಾಂಡ ನೆತ್ತ ಉಂದೇನು ಪೂರ ಡಬಲ್ ಮಲ್ತೊಂಡರ್ನಾಂಡು 2 ಕಿಲೋ ಬೆಲ್ಲ ಇತ್ತು ನಡೆ ನಿಕುಲು 4 ಕಿಲೋ ಬೆಲ್ಲಗೆ ತೊಂಡರ್ನಾಂಡು ಪೂರೆಲ್ಲ ಡಬಲ್ ಮಲ್ತೊಂಡರ್ನಾಂಡು ಉಂದೇನು ನಮ್ಮ ಇತ್ತೆ ಬೆಲ್ಲನ ಲಾಯ್ಕ್ ತುರ್ಪೋಡು ಪೆರೆಸೋಡು ಲಾಯ್ಕ್ ಸಣ್ಣ ತುಂಡು ಇಪ್ಪರ ಬಲ್ಲಿ
ನಮ್ಮ ಬೆಳ್ಳುಳ್ಳಿಲ್ಲ ಮೂರೋ ನೋಡು ಅಂಚನೆ ತಾರಾಯಿ ಪೆರೆಯೋ ನೋಡು ತಾರಾಯ್ದ ಪೂ ಮಾತ್ರ ಬೋಡು ಕಾವು ಪೂರ ಬಲ್ಲಿ ಒಂಜಿ ಚೂರ್ಲ ಮುಂದೆ ನೀತು ಬಗಿತ್ತು ನಮ್ಮ ಮಲ್ಪುಗ ಅಂಚನೆ ನೀರುಳ್ಳಿ ಸಣ್ಣ ಮೂರೋ ನೋಡು ಏತು ಸಣ್ಣ ಮೂರ್ಯಾರ ಆತೆಡ್ಡೆ ಸಣ್ಣ ಮೂರೋ ನೋಡು ನೀರುಳ್ಳಿ ಬೆಲ್ಲ ಬೆಳ್ಳುಳ್ಳಿ ಐದು ಬೊಕ್ಕ ನಮಕ್ ತಾರಾಯಿ ಒಂದು ಈತಿತ್ತೆ ನಮಕ್ ನೆಟ್ಟುತ್ತೆ ಬೇಲೆ ಉಂಡು నేను ಪೆರೆಯೋ ನೋಡು నేను ಬೆಳ್ಳುಳ್ಳಿ ನೀರುಳ್ಳಿ ಮೂರೋ ನೋಡು ಅಂಚನೆ ಬೆಲ್ಲ ಪೆರೆಸೋ ನೋಡು నేను ಈತ ನಮ್ಮ ರೆಡಿ ಮನ್ಪುಗ ಐದು ಬೊಕ್ಕ ಏನೇನು ಮಲ್ಪುನ್ ಬಂದು ತೂಕ ಇಂಚ ಲಾಯ್ಕ್ ಮಲ್ತದ ಪೆರೆಯೊಲ್ಲೆ ಕಾವು ಚೂರ್ಲ ಬುರ್ರವಲ್ಲಿ ರಡ್ಡು ಗರಿ ಪೆರೆದ ಮೂಲು ತೂಲೆ ನಿಕುಲು ನೆಟ್ಟು ಒಂತೆ ಒರಿದನು ಒಂದು ಕಜಿಪುಗು ನಮ್ಮ ನೆಕ್ಸ್ಟ್ ಪಾಡೋನಲ್ಲಿ ಕ್ಲೀನ್ ಮಲ್ತದ ಇಂಚಿನ ಪೆರೆಯೊಲ್ಲೆ ನೆಟ್ಟು ಒರಿಂದಲದಲ್ಲ ಪ್ರಾಬ್ಲಮ್ ಇಜ್ಜಿ ನೆಕ್ಸ್ಟ್ ಕಜಿಪುಗು నేను ಪಾಡೋನಲ್ಲಿ ಪೂ ಮಾತ್ರ ಬೋರ್ಡ್ ನಮಕ್ಕು నేను ಲಾಯ್ಕ್ ಮಲ್ತ ಪೆರೆಯೊಲ್ಕ ಇಂಚನೆ ತೂದು ಸೈಡ್ ಲಾಯ್ಕ್ ಮಲ್ತ ಪೆರೆಯೋ ನೋಡು ಐನುಗಡಿ ತಾರೈ ನಮ್ಮೈತೆ ಪೆರೆ ಒಂದಾಂಡು ತೂ ಒಂದು ಇಪ್ಪರು ನಿಕ್ಲು ಖಾಲಿ ಪೂ ಮಾತ್ರ ಪೆರೆದನು ಒಂಜಿ ಚೂರ್ಲ ನೆಟ್ಟು ಕಾವು ಬೂರ್ದುಜಿ ನನ್ನ ಬೆಲ್ಲ ಪೆರೆಸೋನ್ಗ ಅಂಚೆನೆ ನೀರುಳ್ಳಿ ಬೆಳ್ಳುಳ್ಳಿ ಕಟ್ ಮಲ್ತೋನ್ಗ ಬೆಲ್ಲ ಪೆರೆಸೊಂದಿಲ್ಲ ನಮ್ಮೈತೆ ಬೆಲ್ಲನ ಪೆರೆಸೋ ನೋಡು ಕತ್ತಿಡೆ ಪೆರೆಸಲೆ ತುರ್ಪೊಡ್ಚಿ ನಿಕುಲು ತುರ್ಪು ನೈಟ್ ತುರ್ಪೊಡ್ಚಿ ತುರ್ತಾರನ ಅಂಟಂಟ ಹಾಕೊಂಡು ನೀರುಳ್ಳಿ ಲಂಚನೆ ಸುಲಭ ಹಾಕೊಂಡು ಒಂದು ತುರ್ಪು ನೈಟ್ ತುರ್ಪರ ಪೋಡ್ಚಿ ಅವು ಎಡ್ಡೆ ಹಾಪುಜಿ ಮರ್ದು ಪೊಡಿ ಮರ್ದು ಪಂಡ ಅವು ಪೊಡಿ ಅದು ಲಾಯಕಾದ ಬರೋಡು ಅದಕ್ಕೆ ತುರ್ತಾರನ ಒಂಜಿ ವೇಳೆ ಅವು ಅಂಟಂಟ ಹಾಕೊಂಡು ತಿನ್ನರ ಎಡ್ಡೆ ಹಾಪುಜಿ ಅದಕ್ಕೋಸ್ಕರ ಇಂಚನೆ ಕತ್ತಿಡೆ ಪೆರೆಸೋ ನೋಡು ಬೆಲ್ಲ ತುಂಡಿಪ್ಪರ ಬಲ್ಲಿ ಇಂಚನೆ ಲಾಯಕ್ ಮಲ್ತದು ಪೆರೆಸೊನ್ಲೆ ರಡ್ಡಿಕಿಲ ಬೆಲ್ಲಲ್ಲ ನಮ್ಮೆತ್ತೆ ಇಂಚನೆ ಪೆರೆಸೋ ನೋಡು ಕತ್ತಿಡೆ ಪೆರೆಸೋ ನೋಡು ನಾನು ನೀರುಳ್ಳಿ ಬೊಕ್ಕ ಕತ್ತಿಡೆ ಮೂರೋಡು ಹೂವೆ ಕಾರಣಗಳ ಅಮಸರಡು ಒಂದು ಆಪುನತ್ತು ನೀರುಳ್ಳಿ ಮೂರೊನ್ಗ ಸೂಲ್ ಜೊತದು ಇಂಚ ಲಾಯ್ಕ್ ಮಲ್ತದ ಒಂದು ನಮ್ಮೈತೆ ಸಣ್ಣ ಮೂರು ನೋಡು ಮಸ್ತ್ ನೀರುಳ್ಳಿ ಏದು ಸಣ್ಣ ಮೂರ್ಯಾರು ಆತೆಡ್ಡೆ ಮಸ್ತ್ ಸಣ್ಣ ಮೂರಲ್ಲಿ ಏಸು ಸಣ್ಣ ಹಾಕೊಂಡು ಏಸು ಎಡ್ಡೆ ಸ್ಲೈಸ್ ಹಾಕೊಂಡು ಆತೆಡ್ಡೆ ಮಸ್ತ್ ಸಣ್ಣ ಆವಡು ತುಲೆಂಚ ಮಸ್ತ್ ಸಣ್ಣ ಆವಡೊಂದು ಒಂಜೆರಕಿಲ ನೀರುಳ್ಳಿ ಪೂರ ಮೂರೋನ್ಗ ನಮ್ಮ ತಿಂಚೆನೆ ಇತ್ತು ನಮ್ಮ ಬೆಳ್ಳುಳ್ಳಿನ ಮೂರೋನ್ಗ ಒಂದು ಪೂರ ಏನು ಮುಜಿ ಮುತ್ತುನ್ ಮಲ್ತೊಂದುಲ್ಲೆ ಎಲೆಲ್ಲಿ ಅರಿಯಂಡ ರಡ್ತುನು ಮಲ್ತೊನ್ಲೆ ಇಜಿಂದ ಮೂತುನು ಮಲ್ತೊನೋಡು ಹಾಕೊಂಡು ನೆಟ್ಟು ಹೆಚ್ಚು ಕಮ್ಮಿ ಪೂರ ಮಲಮಲ್ಲ ಅರಿಯುಂಡು ಅದಕ್ಕೋಸ್ಕರ ಏನು ಮುಜಿ ಮುತ್ತುನು ಮಲ್ತೊನೊಂದುಲ್ಲೆ ಈತು ಇಂಚ ಮೂರು ಯಾರ್ಲ ಯಾವನುಂಡು ಯಾನು ಈತು ಪೂರ ಬೆಳ್ಳುಳ್ಳಿಲ್ಲ ಇತ್ತೆ ಪೀಸ್ ಮಲ್ತೊನ್ವೆ ಮೂರನ ಸುತ್ತಲೇನು ಪೂರ ನಮ್ಮೈತೆ ಮೂರೊಂದಿ ದಾಂಡು ಒಂಜರ ಕಿಲ ನೀರುಳ್ಳಿ ನಮ್ಮ ಸಣ್ಣ ಮೂಲು ಮೂರು ದಿವೊಂಡ ಅಂಚೆನೆ 11 ಗಂಟೆ ಬೆಳ್ಳುಳ್ಳಿ ಅಂಚೆನೆ ಕಟ್ ಮಲ್ತ ದಿವೋ ದಾಂಡು 2 ಕಿಲ ಬೆಲ್ಲ ನಮ್ಮ ಮೂಲು ನಮ್ಮ ಪೆರೆಸ್ ದಿವೊಂದ ಅಂಚೆನೆ 5 ಗಡಿ ತಾರಾಯಿ ತೂವೊಂದಿಪ್ಪರ್ ನಿಕ್ಲು ಒಂದು ಚೂರ್ಲ ಕಾವು ಪೋತು ನೆಟ್ಟು ಬೊಲ್ದು ಪೂ ಮಾತ್ರ ಉಂಡು ಇಂಚೆನೆ ಪೆರೆಯೋ ನೋಡು ಒಂದೀತು ರೆಡಿಯಾಂಡು ನಾನು ಇಂಚ ಮಲ್ಪುನು ಬಂದು ತೂಕ ಪೊಡಿ ಮರ್ದನು ಇತ್ತು ನಮ್ಮ ಸಾಮಾನು ಪೊತ್ತೊಂಡ್ರುಂಡು ಒಂದು ಈತು ಸಾಮಾನು ಪೂರ ಬಗೆಲ್ಲ ಪೊತ್ತೊಂಡ್ರುಂಡು ಒಂದು ಮೆತ್ತೆ ಅಂಚನೆ ದಾಸಿಮಿ ತಾತಾಯಿ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಒಂದು ಈತು ಪೊತ್ತೊಂಡ್ರುಂಡು ಐದು ಬೊಕ್ಕ ಬಜಿಲ್ ಪೊತ್ಪರುಂಡು ನೀರುಳ್ಳಿ ತಾರಾಯಿ ಅಂಚನೆ ಬೆಳ್ಳುಳ್ಳಿ ಒಂದೇನು ಪೂರ ಪೊತ್ಪರುಂಡು ಫಸ್ಟ್ ನಮ್ಮ ಈತು ಬಗ್ಗೆ ಸಾಮಾನು ಪೊತ್ತೊನ್ಗ ಐದು ಬೊಕ್ಕ ಬಜಿಲ್ ಪೂರ ಪೊತ್ಪು ನಾವು ಸುರುಕು ನಮ್ಮ ಕೊತ್ತಂಬರಿ ಪೊತ್ತೊನ್ಗ ಅರ್ಧನೆ ಪಾಡ್ದು ಪೊತ್ಪುಲೆ ಒರಾನೆ ಪಾಡೊಡ್ಚಿ ದಯಪಂಡ ಕಾಯು ಜವುಲ ಐಕ್ ಒಂತೊಂತನೆ ಪಾಡ್ದು ಪೊತ್ಪುಲೆ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಹೊಡ್ತಿದ್ದು ಲಾಯ್ಕ್ ಮಾಡ್ತಿದ್ದು ಪೊತ್ತೊಂಡ್ಲೆ ಅಂತ ಹೈ ಫ್ಲೇಮ್ ಹೊಡ್ದು ಓಡ್ಚಿ ಪೂರಲ ಇಂಚನೆ ಪೊತ್ತೊಂಡ್ಲೆ ಮಾತು ಸಾಮಾನೆಲ್ಲ ಪೊತ್ತುದು ಬೇತನೆ ಪಾಡೋ ನೋಡು ಒಟ್ಟಿಗೆ ಪಾಡ್ರ ಬಲ್ಲಿ ಬೇತನೆ ಪೊತ್ತುದು ಬೇತನೆ ಪುಡಿ ಮಲ್ಪೊಡವೇನು ಒಂದಿತ್ತೆ ಕಾಯಿಲು ಇನ್ನು 3-4 ನಿಮಿಷ ಪೊತ್ತಾರಲೆ ಯಾವುದು ಕಾಯಿನ ಘಮ್ಮ ಪರಿಮಳ ಬರೋದುಂಡು ಈ ತಾಂಡ ಯಾವು నేను ತೆಪ್ಪುಗೈತೆ ಸೆಕೆಂಡ್ ಸ್ಟೆಪ್ ಕುಡೋರ ಪೊತ್ಪುಗ ಕುಡೊಂದು ಪಜ್ಜಿ ಕೊತ್ತಂಬರಿ ಉಂಡು ಇನ್ನೇನು ಪಾಡೊಂದು ಪೊತ್ಪೊಡು ಇನ್ನೇನು ತೆಪ್ಪುಗ ಬೇತೆ ಪಾತ್ರೆ ಪಾಡೋನ್ಗ 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡೊಲ್ಲೆ ತಾರದ ಎಣ್ಣೆನೇ ಆವಡು ಬೇತೆ ಹೂ ಎಣ್ಣೆ ಲಾಪುಜಿ ಐದು ಬೊಕ್ಕ ಕುಡ ಕೊತ್ತಂಬರಿನ ಪಾಡೊಲ್ಲೆ ಇನ್ನೇನು ಲಂಚನೆ 3-4 ನಿಮಿಷ ಫ್ರೈ ಮಲ್ತೊಂಡಾರ ನಾಳೆ 1 ಟೇಬಲ್ ಸ್ಪೂನ್ ದಾತು ತಾರದ ಎಣ್ಣೆ ಪಾಡೊಲ್ಲೆ ಇತ್ತೆ ಕೊತ್ತಂಬರಿ ಪೊತ್ತದಾಂಡು ನನ್ನ ಜೀರಿಗೆ ಪೊತ್ತೊನ್ಗ ಮಾತು ಸಾಮಾನುಗಳ ಒಂದೊಂದು ಚಮಚ ದಾತು ಎಣ್ಣೆ ದಪಸ ಪಾಡ್ದೆ ಪೊತ್ಪೊಡು
ಜೀರ್ದರಿ ಒಂದು ನೆಡ್ದ ಹತ್ರ ಒಟ್ಟಿಗೆ ಕೊತ್ತು ನೋಡಿ ಲಾಯ್ಕ್ ಫ್ರೈ ಮಾಡು ಜೀರಿಗೆಲ್ಲ ಪೂರ ಬಗ್ಗೆ ಸಾಮಾನ್ಲ ನಮ್ಮ ಕಜಿಪುಗೆ ಎಂಚ ಪೊತ್ತುನುವ ಅವೇ ಅಂಚೆನೆ ಪೊತ್ತೊಂಡಾನು ಜೀರಿಗೆ ಪಟ ಪಟ ಕೊನೊಂದುಂಡಿತ್ತೆ ಲಾಯ್ಕ್ ಸ್ಮೆಲ್ ಬರೋಂದುಂಡು ಒಂದು ಈ ತಾಂಡ ಯಾವು ಒಂದು ಪ್ಲೇಟ್ಗೆ ದೆತ್ತು ಪಾಡೊಂದಿತ್ತೆ ಕೊತ್ತಂಬರಿ ಪೊತ್ತುದಾಂಡು ಐದು ಬೊಕ್ಕ ಜೀರ್ದರಿ ಪೊತ್ತಾಂಡು ಇತ್ತ ಮುಜಿನ ಬಗ್ಗೆ ನಮ್ಮ ದಾಸಿ ಮೀನು ಪೊತ್ತುಗ ದಾಸಿ ಮೀನಿನ ಕೈಪುಗ ನಮ್ಮ ಎಂಚ ಪೊತ್ತುನುವ ಅಂಚನೆ ಪೊತ್ತು ದಾಸಿ ಮೀನು ಪಟ ಪಟ ಅಂದು ಪನೊಂದು ಕಾಯಿನೊಂದು ಲಾಯ್ಕ್ ಯಾವ ಈ ತಾಂಡ ದೆಪ್ಪುಗೊಂದು ಪ್ಲೇಟ್ಗು ನೇನು ಇತ್ತೆ ಮೆತ್ತೆ ಪೊತ್ಪುಡು ನಾಲ್ನೇ ಬಗೆ ಮೆತ್ತೆ ಮೆತ್ತೆ ಅರ್ಧ ಅರ್ಧ ಪೊತ್ತೊಂದು ಮೆತ್ತೆ ಜಾಸ್ತಿ ಇತ್ತು ಹಿಡ್ದತ್ರ ಅರ್ಧ ಪೊತ್ತು ನೋಡು ಮೆತ್ತೆಲ್ಲ ಲಾಯ್ಕ್ ಪಟ ಪಟ ಕಾಯಿ ಒಂದುಂಡು ಪಟ ಪಟ ಹಾಕೋನುಂಡು ಕಲರ್ಲ ಚೂರು ಚೇಂಜ್ ಆಗ್ತದೆ ಸ್ಮೆಲ್ ಎಲ್ಲ ಲಾಯ್ಕ್ ಕಾಯ್ದು ಸ್ಮೆಲ್ ಬರೋನುಂಡು ಈ ತಂಡ ಯಾವು ಇನ್ನೆಲ್ಲ ದೆಪ್ಪು ಗೊಂಜಿ ಪ್ಲೇಟ್ಗೆ ರಡ್ನೆ ಸರ್ತಿಲ್ಲ ಮೆತ್ತೆ ಲಾಯ್ಕ್ ಫ್ರೈ ಆತಲಿತ್ತೆ ಎಡ್ಡೆ ಮುಂಚಿ ಪೊತ್ತೊನ್ಗೈತೆ ಎಡ್ಡೆ ಮುಂಚಿಗೆ ಎಣ್ಣೆದೆಲ್ಲ ಬೋಡುಂದಿಜ್ಜಿ ಅಂಚನೆ ಪೊತ್ಪೊಲಿ ಎಡ್ಡೆ ಮುಂಚಿ ಪಟ ಪಟ ನೋಡು ಒಂದು ಲಂಚನೆ ಲಾಯ್ಕ್ ಕೈ ಪೊಡು ನೆಲ್ಲ ಎಡ್ಡೆ ಮುಂಚೆ ಲಾಯ್ಕ್ ಕಾಯಿನುಂದು ಯಾವ ಈ ತಾಂಡ ಉಡಾವಣೆ ಪಟ ಪಟ ಅಂದು ಈ ತಾಂಡ ಯಾವು ದೆಪ್ಪುಗೊಂಡೆಲ್ಲ ನನ್ನ ತಾತಾಯಿ ಒಂದು ಬಡಿ ಇಲ್ಲಾಂಡು ನೆಕ್ಸ್ಟ್ ಅವೇನು ಪೊತ್ಪುಗ ತಾತಾಯಿ ಪಾಡ್ದೈತೆ ಲಾಸ್ಟ್ಗೆ ತಾತಾಯಿ ಪೊತ್ಪುಗ ತಾತಾಯಿ ಒಂಜಿ ಪೊತ್ತಾಂಡ ಸಾಮಾನು ಈತ ಬಗ್ಗೆ ಪೊತ್ತದು ಹಾಕೊಂಡು ಐದು ಬೊಕ್ಕ ನನ್ನ ಬಜಿ ಕೂಡ ಪೊತ್ತು ಪರಿಪು ನಾವು ಒಂದು ಬೇಗ ಕಾಯುಂಡು 2-3 ನಿಮಿಷ ಪೊತ್ತಾಂಡ ಯಾವು ಲಾಯ್ಕ್ ಕಾಯಿಡು ಒಂದುಲ ಕೆಂಪಾಂಡು ತಾತಾಯಿಲ ಯಾವ ಒಂದು ಈ ತಾಂಡ ದೆಪ್ಪುಗ ನಮ್ಮ ನೆಕ್ಸ್ಟ್ ನನ್ನ ಬಜಿಲ್ ತಾರಾಯಿ ಅಂಚೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪೊತ್ತುಗ ಒಂದು ಈ ತಾಂಡ ಯಾವು ಇತ್ತು ನೆಕ್ಸ್ಟ್ ನಮ್ಮ ಬಜಿಲ್ ಪೊತ್ಪುಗ ಬಜಿಲ್ಗಳ ಅಂಚನೆ ಒಂದು ಚೂರು ಎಣ್ಣೆದ ಪಸ ಪಾಡೋ ನೋಡು ಹಾಕೊಂಡು 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆದ ಪಸ ಪಾಡೋಲ್ಲಿ ಬಜಿಲ್ ಮಾತ್ರ ಒಂಜೊಂಜೆ ಪುಂಡಿ ತಾತು ಪಾಡ್ತು ನಿಕುಲು ಪೊತ್ಪೊಡು ಜಾಸ್ತಿ ಪಾಡೊಂಟ್ರವಲ್ಲಿ ಎಣ್ಣೆ ಕಾಯಿಲಕನೆ ಒಂಜರೆ ಪುಂಡಿ ತಾತು ಪಾಡ್ದು ಬಜಿಲ್ ಪೊತ್ಪುಲೆ ಬಜಿ ಲಾಯ್ಕ್ ಫ್ರೈ ಆವಡು ಕೈಟಿಂಚ ಪತ್ತನಾಗ ಅವು ಕುರುಕುರು ಒಂದು ಕೊಡಿ ಆವಡು ಲಾಯ್ಕ್ ತೋಜಾವೆ ಇಂಚ ಅಂದನಿಗ್ಲಿಗೆ ಗ್ಯಾಸ್ ಫ್ಲೇಮ್ನು ಫುಲ್ಲು ಮೀಡಿಯಮ್ ಹಿಡ್ದಿದ್ದು ಫ್ರೈ ಮಲ್ಪಲೆ ಬಜಿಲ್ ಅಡಿಗೆಗೆ ಸಿಂಟು ಒಂದು ಬರ್ಕೊಡು ಪೂರ ಅಡಿಗೆಗೆ ಮುದ್ದೆ ಹಾಕೊಂಡು ನಿಕ್ಲು ಗ್ಯಾಸ್ ಫ್ಲೇಮ್ ಜಾಸ್ತಿ ದಿಯಾರಂದ ಬಜಿಲ್ ಪೂರ ಕರ್ಚುಂಡು ಅಡಿಗೆಗೆ ಅದಕ್ಕೋಸ್ಕರ ಮೀಡಿಯಮ್ ಫ್ಲೇಮ್ ಹಿಡ್ದಿಲ್ಲಿ ಅವು ಅಡಿಗೆಗೆ ಸಿಂಟು ಒಂದು ಬರ್ಕೊಂಡು ಬಜಿಲ್ ಪೂರ ಬಜಿಲ್ ಲಾಯ್ಕ್ ಫ್ರೈ ಆತಂದು ಮೂಜಿಡ್ದು 4 ನಿಮಿಷ ನಮ್ಮ ಒಂದೇನು ಪೊತ್ತ ನಿಕ್ಲೆ ಇಂಚ ಮಲ್ಪುನಾಗ ಗೊತ್ತಾವಡು ಇಂಚ ಸಣ್ಣ ಕೈಟ್ ಇಂಚ ಮಲ್ಪುನಾಗ ಕುರುಕುರು ಒಂದು ಪೊಡಿ ಆವಡವು ಬೆಚ್ಚೊಂಡಿತ್ತೆ ಈತ ಪೊಡಿ ಅಂಡ ಲಾಯ್ಕ್ ಪೊಡಿ ಅಂಡ ಒಂದು ಯಾವ ಒಂದು ಅರ್ಥ ಒಂದಿತ್ತೆ ಆತಂಡ ಒಂದು ಈತ ಅಂಡ ಯಾವು ನನ್ನ ಮಾತ ಬಜಲ್ನ ನಮ್ಮ ಇಂಚನೆ ಫ್ರೈ ಮಾಡ್ಕೊಂಡ ಈತ ಬಗ್ಗೆ ಸಾಮಾನ್ಯತ ನಮ್ಮ ಪೊತ್ತುದಿ ಒಂದೇನಿತ್ತ ನಮ್ಮ ಪೊಡಿ ಮಲ್ತು ನೋಡು ಬೇತನೆ ಪೊಡಿ ಮಲ್ತು ನೋಡು ಬೇತನೆ ಪಾಡು ನೋಡು ಒಂದಿತ್ತು ಎಂಚ ಸಪ್ರೇಟ್ ಉಂಡ ಅಂಚೆನೆ ಪೊಡಿ ಮಲ್ತದು ಬೇತನೆ ಪಾಡೋ ನೋಡು ಸಾಮಾನು ಮಾತ್ರ ಐತೆ ಪೊಡಿ ಮಲ್ಪರ ಬಾಕಿದವಲ ಪೊಡಿ ಮಲ್ಪರ ಇಜ್ಜಿ ಒಂದೇನಿತ್ತೆ ಪೊಡಿ ಮಲ್ಪುಗ ಮಿಕ್ಸಿಡ್ ಪಾಡ್ದು ಬಜಿಲ್ ಮೂಲು ಪೂರ ಬಜಿಲ್ಲ ಪೊತ್ತುದಾಂಡು 1 ಕಿಲೋ ಬಜಿಲ್ ಪೂರ ಪೊತ್ತುದಾಂಡು ಇತ್ತೆ ಒಂದು ತುಲೆ ಇಂಚ ಪೊಡಿ ಮಲ್ಪನ ಗೇತುಲ ಪೊಡಿ ಹಾಕೊಂಡು ಇಂಚ ಪೊಡಿ ಆವಡುಂಡು ಇಂಚ ಇತ್ತೆ ನೆಕ್ಸ್ಟ್ ಬಜಿಲ್ ಆಯ್ ಬೊಕ್ಕ ತಾರಾಯಿ ಪೊತ್ತು ನೋಡು ನೀರುಳ್ಳಿ ಬೆಳ್ಳುಳ್ಳಿ ಲಾಸ್ಟಿಗೆ ಪೊತ್ಪರ ಅವು ಎಣ್ಣೆಡೆ ಡೈರೆಕ್ಟ್ ಪೊತ್ಪರ ಅದಕ್ಕೋಸ್ಕರ ಬಜಿಲ್ ಆಯ್ ಬೊಕ್ಕ ತಾರಾಯಿ ಪೊತ್ತು ನೋಡು ತಾರಾಯಿ ಲಾಯ್ಕ್ ಕೆಂಪು ಆವಡು ಅದ ಮುಟ್ಟ ತಾರಾಯಿ ಪೊತ್ಪೊಡು ತಾರಾಯಿಗೆ ಒಂಜಿ ಚೂರ್ಲ ಎಣ್ಣೆ ಪಾಟ್ರ ಬಲ್ಲಿ ಐಟೆ ಎಣ್ಣೆ ಬಿಡ್ಪುಡು ಅದಕ್ಕೋಸ್ಕರ ಅಂಚೆನೆವೇನು ಪೊತ್ಪೊಡು ತಾರಾಯಿ ಲಾಯ್ಕ್ ಕೆಂಪಾನ ಮುಟ್ಟ ಪೊತ್ಪೊಡು ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಹಿಡಿದಿಲ್ಲ ಹೈ ಫ್ಲೇಮ್ ಹಿಡಿದು ಓಡ್ಚಿ ಪೊತ್ತುದಾನಾಗ ತಾರಾಯಿ ಇಂಚ ಕೂಂಟ್ನಾಗ ಐಟು ಎಣ್ಣೆ ಜಪ್ಪೋಡು ಆ ನಮನಿ ಆತು ಕೆಂಪು ಆವಡು ತಾರಾಯಿ ಅದ ಮುಟ ತಾರಾಯಿ ಲಾಯ್ಕ್ ಪೊತ್ಪೊಡು
ಪೂರ ಬಗ್ಗೆ ಸಾಮಾನು ನಮ್ಮ ಎಂಚ ಪೊತ್ತೊಂದ ಅಂಚೆನೆ ಬೆತೆ ಬೇತೆನೆ ಪೊಡಿ ಮಲ್ತು ಪಾಡೊಂದೆ ಒಂದು ನಿಕುಲು ಏನಂದೆನ್ನರಿ ಕೆಂಪಾತನ ಒಂದು ಜೀರಿಗೆ ಬೊಕ್ಕ ತಾತಾಯಿ ನಾನು ಒಟ್ಟಿಗೆ ಪೊಡಿ ಮಲ್ತೆ ತಾತಾಯಿ ಒಂತೆ ಇತ್ತನ ಹಿಡ್ದ ಹತ್ರ ಅವು ಮಿಕ್ಸಿ ತಿಕ್ಕೊಂಜಿ ಅರ್ಧ ಪೊಡಿ ಹಾಪುನೊಂದು ಯಾನ್ ಜೀರಿಗೆ ಬೊಕ್ಕ ತಾತಾಯಿನ ಒಟ್ಟು ಪೊಡಿ ಮಲ್ತೆ ಅಂಚೆನೆ ಕೊತ್ತಂಬರಿ ಎಡ್ಡೆ ಮುಂಚಿ ದಾಸಿಮಿ ಅಂಚೆನೆ ಮೆತ್ತೆ ಒಂದು ಈತ ಬಗ್ಗೆನ ಏನಂತೆ ಪೊಡಿ ಮಲ್ತು ದಿವಂದೆ ಪೊಡಿ ಮಲ್ಪನ ಪೂರ ಪೊಡಿ ಮಲ್ತಾಂಡು ನೆಕ್ಸ್ಟ್ ಅವಳು ಪೊತ್ತೊಂದುಲ್ಲೇರು ಅವು ಪೊತ್ತು ದಾಯಿ ಬೊಕ್ಕ ಮಿಕ್ಸ್ ಮಲ್ಪನ ಅಂಚೆ ನಾವು ಲಾಸ್ಟ್ಗೆ ನಮ್ಮ ಹೆಂಚ ಮಿಕ್ಸ್ ಮಲ್ಪನ್ ಬಂದು ತೂಕ ಎಣ್ಣೆ ಬೆಚ್ಚಾಂಡಿತ್ತೆ ಒಂದು 100 ಗ್ರಾಮ್ ದಾತು ಎಣ್ಣೆ ಉಂಡು ಬೆಳ್ಳುಳ್ಳಿ ಫ್ರೈ ಮಲ್ತು ನೋಡು ಬೆಳ್ಳುಳ್ಳಿ ಫ್ರೈ ಮಲ್ತೊಂಡ್ರೆ ಒಂದು 100 ಗ್ರಾಮ್ ದಾತು ಎಣ್ಣೆ ಪಾಡೊಂದ ನಮ್ಮ ಬೆಳ್ಳುಳ್ಳಿ ಲಾಯ್ತು ಕೊತ್ತು ನೋಡು ಕೆಂಪಾವಡು ಬೆಳ್ಳುಳ್ಳಿ ಅದ ಮುಟ ಲಾಯ್ಕ್ ಕೊತ್ತು ನೋಡು ಬೆಳ್ಳುಳ್ಳಿ ಮುಲ್ಲ ಲಾಯ್ಕ್ ಫ್ರೈ ಆತನು ಕೆಂಪಾತನು ತೂವನಿಪ್ಪರ್ ನಿಗ್ಲು ನಮಕೊಂದು ಅಗ್ಗಿ ತೂನಾಗ ಕರ್ಕುರ್ಕ ನೋಡು ಅದ ಮುಟ್ಟ ಒಂದೇನು ಲಾಯ್ಕ್ ಹೊತ್ಪೋಡು ಅಗ್ಗಿನಾಗ ಕರ್ಕುರ್ಕೊಂಡು ಸೌಂಡ್ ಅಂಡ ಒಂದು ಯಾವನೊಂದು ಅರ್ಥ ಒಂದಿತ್ತೆ ಆತನು ಲಾಯ್ಕ್ ಫ್ರೈ ಆತನೊಂದು ಒಂದಿತ್ತೆ ಯಾವು ನಾನು ತೆಪ್ಪುಗ ಒಂದೇನು ನೆಕ್ಸ್ಟ್ ನೀರುಳ್ಳಿನ ಫ್ರೈ ಮಲ್ತು ನೋಡು ತರೈದ ಪೂನಮ ಲಾಯ್ಕ್ ಮಲ್ತು ಪೊತ್ತೊಂದ ಒಂದು ಇಂಚ ಮಲ್ಪುನಾಗ ನೆಟ್ಟು ಎಣ್ಣೆದ ಪಸೆ ಬಿಡ್ಕೊಂಡು ಲಾಯ್ಕ್ ಫ್ರೈ ಆತನೊಂದು ನಿಕುಲ್ ತಾರಾಯಿ ಪೊತ್ಪುನಾಗ ಅರ್ಧಂಬರ್ಧ ಪೊತ್ತಾರ್ಲ ಮರ್ದ ನಮಕ್ ಜಾಸ್ತಿ ಸಮಯ ದಿವಾರ ಆಪುಜಿ ಈಜಿನ ಒಂದು ಪೆದ್ಮೆದಿಗು ಒಂಜಿ ತಿಂಗಳು ಸಮಯ ದೀದು ಕೊರ್ರೋಂಡು ಒಂಜಿ ಪಿಂಗನಿದಾತು ಕೊರ್ರೋಂಡು ನಿಕುಲ್ ತಾರಾಯಿ ಅರ್ಧಂಬರ್ಧ ಪೊತ್ತರ್ನ ಮರ್ದ ಹಾಳಾಪುಂಡು ಜಾಸ್ತಿ ಸಮಯ ದಿವಾರ ಆಪುಜಿ ಅದಕ್ಕೋಸ್ಕರ ತಾರಾಯಿ ಪಿರೇನಗನೆ ನಿಕುಲು ಎಲ್ಲೆಲ್ಲೆ ಪೂ ಇಂಚ ಪಿರೇವು ನೋಡು ಮಲಮಲ್ಲ ನಿಕುಲು ಕೈ ಪೂ ಪಿರೇಯಲಕ ಪಿರೇಯರ್ಲ ಅವು ಕರೆಕ್ಟ್ ಫ್ರೈ ಆಪುಜಿ ತಾರಾಯಿ ಅರ್ಧಂಬರ್ಧ ಫ್ರೈ ಆಪುಂಡು ಅದಕ್ಕೋಸ್ಕರ ಎಲ್ಲೆಲ್ಲೆ ಪೂ ಆವಡು ಇಂಚೆನೆ ಸಣ್ಣ ಪಿರೇವು ನೋಡು ಪಿರೇವನ್ನಗನೆ ಆತನಗ ಲಾಯ್ಕ್ ಅವು ಫ್ರೈ ಆಪುಂಡು ಒಂದು ಇತ ಕರೆಕ್ಟ್ ಆತಂಡು ಈ ತಾಂಡ ಯಾವೊಂದು ನೀರುಳ್ಳಿ ಫ್ರೈ ಮಲ್ತೊಂಡ್ರ ಎಣ್ಣೆ ಪಾಡೊಂದುಲ್ಲ ನಮ್ಮ 1 ಲೀಟರ್ ಎಣ್ಣೆಡು ಒಂಜಿ 1/4 ಲೀಟರ್ ಅದು ಮಾತ್ರ ಹೊರ್ತೊಂದ ಬೊಕ್ಕದ ಪೂರ ಎಣ್ಣೆ ಪಾಡ್ದ ಎಣ್ಣೆ ಲಾಯ್ಕ್ ಬೆಚ್ಚಾವಡು ಎಣ್ಣೆ ಬೆಚ್ಚ ಒಂದು ಇಪ್ಪುನಾಗ ನಿಕ್ಕಿತೆ ನೆಯ್ಯಿ ಪಾಡ್ಗ 200 ಗ್ರಾಮ್ ದಾತ ನೇಯ್ಗೆ ತಂದ ನಮ್ಮ ಪೂರ ಪಾಡ್ಗ ನಮ್ಮ 200 ಗ್ರಾಮ್ ಪೂರ ನೆಯ್ಯಿ ನೆಕ್ಕ ಪಾಂಡಿತ್ತೆ ಲಾಯ್ಕ್ ಬೆಚ್ಚಾವಡುಂಡು 5 ಬೊಕ್ಕ ನೆಟ್ಟು ನೀರುಳ್ಳಿ ಫ್ರೈ ಮಲ್ಪರುಂಡು ಎಣ್ಣೆ ಕೊದ್ದಿಯೊಂದುಂಡು ಇತ್ತೆ ನಮನೆಕ್ ನೀರುಳ್ಳಿ ಪಾಡೊಂದ ನೀರುಳ್ಳಿ ಲಾಯ್ಕ್ ಕೆಂಪಾವಡು ಇಂಚ ಪಾಂಡ ರಪ ಫ್ರೈ ಆಪುಂಡು ಇಗಳು ಒಂತೆ ಎಣ್ಣೆ ಪಾಡ್ದು ಕೊತ್ತುವ ಒಂದು ಪಂಡಾರಲ ಅವು ಮಸ್ತ್ ಲೇಟ್ ಆಪುಂಡು ಒಂದು ಸುಲಭ ಇಂಚ ಮಲ್ತಾರಲ ಮಸ್ತ್ ಸುಲಭ ರಪ್ಪ ಕಾಯುಂಡು ರೆಡ್ ಗೋಲ್ಡನ್ ಕಲರ್ ಬರೋಡು ನೀರುಳ್ಳಿ ಅದ ಮುಟ ಐಟೆ ಲಾಯ್ಕ್ ಬೇಯೋಡು ಪೂರ ಸಾಮಾನು ನಮ್ಮ ಪೊತ್ತುದು ಪೊಡಿ ಮಲ್ತದೀವು ಒಂದಂಚಿನ ಸಾಮಾನು ಒಂದು ಪೂರ ಇನ್ನೇನೈತೆ ಮಿಕ್ಸ್ ಮಲ್ತೋ ನೋಡು ಪಾಡ್ಲಿ ಹೂವು ಒಂದು ಅಷ್ಟು ಕೊತ್ತಂಬರಿ ಪಾಡೊಂದುಲ್ಲೇರು ಐದು ಬೊಕ್ಕ ಮೆತ್ತೆ ಇತ್ತೆ ನಮ್ಮ ಮಿಕ್ಸ್ ಮಲ್ತೊಂದುಲ್ಲತೆ ಇತ್ತೆ ವಿವರ್ಸ್ ನಕುಲ್ಕೆ ಏನು ಬೇರೆ ಒಟ್ಟುಗೆ ಪೊಡಿ ಮಲ್ಪರ ಆಪುಜ ಬಂದು ಒಟ್ಟುಗೆ ಪೊಡಿ ಮಲ್ತುಂಡ ದಾದಾಪುಂಡು ದಾದಾಪುಂಡು ಅವು ಪೊಡಿ ಆಪುಜ ಒಟ್ಟು ಮಿಕ್ಸ್ ಆಪುಜಿ ಮಾತು ಸಾಮಾನು ಪೊಡಿ ಆಪುಜಿ ಅದಕ್ಕೋಸ್ಕರ ನಮ್ಮ ಬೇತೆ ಬೇತೆನೆ ಪೊಡಿ ಮಲ್ತೀವಿ ತಾತ ಇಲ್ಲ ಜೀರ್ದಾರಿಲ್ಲ ಅವು ದಾಸಿಮಿ ಸಾಮಾನು ಮಿಕ್ಸ್ ಮಾಡ್ತಾನೆ ಒಂಜೇಕು ಪೂರಲ್ಲ ಒಂಜೇಕು ಒಂದುಲಕ ಮಿಕ್ಸ್ ಮಾಡ್ತಾವ ನೋಡು ಪೂರ ಬಗ್ಗೆ ಸಾಮಾನ್ಲ ಇತ್ತ ಲಾಯ್ಕ್ ಮಿಕ್ಸ್ ಆತನೊಂದು ಲಾಯ್ಕ್ ಮಿಕ್ಸ್ ಆತನು ಒಂದಿತ್ತೆ ಓಲೆ ಬೆಲ್ಲ ಗುದ್ದೊಂದಿಲ್ಲ ನಮ್ಮ ನೆಟ್ ರಡ್ಡರೆ ತುಂಬಿದಾತು ಓಲೆ ಬೆಲ್ಲ ಉಂಡು ಇದೇನು ಸಣ್ಣ ಇಂಚನೆ ಗುದ್ದುದು ಬೆಲ್ಲದೊಟ್ಟು ಮಿಕ್ಸ್ ಮಲ್ತೊಂಡ್ರೆ ಈರುಳ್ಳಿ ಲಾಯ್ಕ್ ಫ್ರೈ ಆವೊಂದುಂಡು ಎಣ್ಣೆಡು ಇಂಚಿನೊಂದು ಲಾಯ್ಕ್ ಫ್ರೈ ಆವಡು ಕೆಂಪಾವಡು ನೀರುಳ್ಳಿ ಅದ ಮುಟ್ಟ ಲಾಯ್ಕ್ ಫ್ರೈ ಮಾಡ್ಕೊಡು ನೀನು
ರಾಣೆಮ್ಮ ನೀರುಳ್ಳಿ ಕೆಂಪಾಣೆ ಈರುಳ್ಳಿ ಕೆಂಪ ಒಂದುಂಡಿಗೆ ಸಜ ಸ್ಟಾರ್ಟ್ ಮಲ್ಪುಗ ಮಿಕ್ಸ್ ಮಲ್ಪುಗ ಏನೇನ ಬೋಡು ಫಸ್ಟ್ ಏನ ಪಾಡ್ನಿತ್ತೆ ಫಸ್ಟ್ ಬಜಿಲ್ ಪಾಡೊಂದುಲ್ಲೇರು ಮಿಕ್ಸ್ ಮನ್ಪರ ಒಂದೊಂತೆ ಪಾಡ್ರನಿ ಮೂಜಿ ತಲ ಬಂದ ಮೂಜಿ ಪುಂಡಿ ಮೂಜಿ ಪುಂಡಿ ಬಜಿಲ್ಗೆ ಮೂಜಿ ಪುಂಡಿ ಸಾಮಾನ ಕರೆಕ್ಟ್ ತೂವನ್ಲೆ ಅಂಚನೆ ಮನ್ಪೋಡು ಮೂಜಿ ಪುಂಡಿ ಕೂಡ ತಾರೆದ ಪೂ ಐದು ಬೊಕ್ಕ ಬೆಲ್ಲ ಪಾಡ್ನಂಚಿ ನಾವು ಮೂಜಿ ಸರ್ತಿ ಬೆಲ್ಲ ಪಾಡೋ ನೋಡು ಮೂಜಿ ಪುಂಡಿ ತಾತ ಬೆಲ್ಲ ಪಾಡೋ ನೋಡು ಬಜಿಲ ಓಲೆ ಬೆಲ್ಲ ಅಂತೆ ಪಾಡೋಲ್ಲ ಹಿಡಿದು ಬೊಕ್ಕ ಅಂಚನೆ ಕುಡ ಬಜಿಲ್ ಪಾಡೋ ನೋಡು ಸ್ಟಾರ್ಟಿಂಗ್ ನಮ್ಮ ಎಂಚ ಮಲ್ದ ಅಂಚನೆ ಮೂಜಿ ಪುಂಡಿ ಕುಡ ಬಜಿಲ್ ಪಾಡೋ ನೋಡು ಮೂಜಿ ಪುಂಡಿ ಬಜ್ಜಿಲ ಆಯ್ಬೊಕ್ಕ ಕುಡ ಮೂಜಿ ಪುಂಡಿ ಸಾಮಂದ ಪುಡಿ ಪಾಡೋಡು ಕುಡ ಬೆಲ್ಲ ಅಂಚನೆ ಅವೇ ಸ್ಟೆಪ್ಪನ್ನು ಫಾಲೋ ಮಾಡ್ತಾರೆ ನಾಡು ಸೇಮ್ ಅಂಚನೆ ಪಾಡುವೊಂದು ಬರೋಡು ಹೌದಾ ಅಜ್ಜ ಸ್ಟೆಪ್ ಮಿಕ್ಸ್ ಮಲ್ಪನು ವರಾನೆ ಮನ್ಪರ ಆಪುಜ ಅಂಚ ವರಾನೆ ಮಿಕ್ಸ್ ಮಲ್ಪರ ಆಪುಜಿ ಅವೇನೇಗೋಸ್ಕರ ಅಂಚ ಹೊಂದರಗೋಸ್ಕರನ ಸೇಮ್ ಒಂದೇ ಪ್ರಾಸೆಸ್ನು ಸೇಮ್ ಕಂಟಿನ್ಯೂ ಮಾಡ್ತಾರೆ ನಾನು ಅಂಚನೆ ಅವರ ಬಜಿಲ್ ಪಾಡಿರಣ್ಣ ಮೂಜಿ ಮುಷ್ಟಿ ಸಾಮಾನ್ದ ಪುಡಿ ಪಾಡೋಡು ಒಂದು ಪೂರ ಬಗ್ಗೆ ನಮ್ಮೈತೆ ಪಾಡ್ದಾಂಡು ಉನ್ನೇನಿತ್ತೆ ಮಿಕ್ಸ್ ಮಲ್ತೋ ನೋಡು ಲಾಯಕ್ ಮಲ್ತದು ಪೂರ ಒಂಜೇ ಲಕ ಇಂಚ ಒಂದು ಲಕ ಮಿಕ್ಸ್ ಮಲ್ತೋ ನೋಡು ಮೂಜಿ ಮುಷ್ಟಿ ಬಜಿಲು ಮೂಜಿ ಮುಷ್ಟಿ ಬೆಲ್ಲ ಅಂಚನೆ ಮೂಜಿ ಮುಷ್ಟಿ ತಾರಾಯಿ ಒಂಜೇ ಲಕ ಪಾಡೊಂದ ಪೂರ ಬರೀ ಹಿಡ್ದು ಒಂದೊಂದೇ ಮಿಕ್ಸ್ ಮಲ್ತೊಂದು ಬರೋಡು ಇಂಚನೆ ವರಾನೆ ಮಲ್ಪ ಬಂಡ ಆಪುಜಿ ಲಾಯ್ಕ್ ಮಿಕ್ಸ್ ಆವಡೊಂದು ಬೆಲ್ಲ ಪೂರ ಹೊಂದೋ ನೋಡು ಬಜಿಲ್ ದೊಟ್ಟು ಪೂರ ಬರೀ ಹಿಡ್ದೆ ಒಂದೊಂದೇ ಮಿಕ್ಸ್ ಮಲ್ತೊಂದು ಬಲಿ ತಾರಾಯಿ ಬಜಿಲು ಬೆಲ್ಲ ಮರ್ದ ಸಾಮಾನು ಪೂರ ನಮ್ಮನೆಟ್ಟು ಮಿಕ್ಸ್ ಮಲ್ತೊಂದ ನಮಕ್ ಲಾಸ್ಟ್ಗೆ ಮಿಕ್ಸ್ ಮಲ್ಪರಿಪ್ಪುನು ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ರಡ್ಡು ಬಗ್ಗೆ ಮಾತ್ರ ನೀರುಳ್ಳಿ ಲಾಯ್ಕ್ ಫ್ರೈ ಆವೊಂದುಂಡು ನೀರುಳ್ಳಿ ಆ ಥರದಂಗೆ ನಮ್ಮ ಮುಂದೆ ಮಿಕ್ಸ್ ಮಲ್ತೊಂದ ಲಾಯ್ಕ್ ಮಲ್ತದು ನೀರುಳ್ಳಿ ದಾಲ್ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ದಾತ್ ಬೇಯೋಡು ಗ್ಯಾಸ್ಡು ನಿಕುಲು ದಿಕ್ಕೇಳು ಮಲ್ತಾರಂಡಲ್ಲ ಆಪುಂಡು ಅಂಡ ದಿಕ್ಕೇಲು ಪಿದಾಯಿಪುರ ದಿಕ್ಕೇಲು ಇತ್ತನ ಮಲ್ಪರ ಪೋಡ್ಚಿ ದಾಯ ಪಂಡ ಪೆದ್ಮೆದಿ ಕೊರ್ಪುನ ಮರ್ದಿರ್ತಾತ್ರ ಪಿದಾಯಿ ಮಲ್ಪರ ಪೋಡ್ಚಿ ಉಲಾಯಿಡ್ ಗ್ಯಾಸರ್ ಮಲ್ತಾಂಡನೆ ಎಡ್ಡೆ ಈರುಳ್ಳಿ ಲಾಯ್ಕ್ ಫ್ರೈ ಆತಂಡು ಇಂದಿತ್ತೆ ಈ ತಾಂಡ ಯಾವು ಲಾಯ್ಕ್ ಕೆಂಪಾತಂಡು ನೀರುಳ್ಳಿ ಉಂದೆ ನಾಯ್ಕ್ ಮಿಕ್ಸ್ ಮಲ್ಪುಗ ನೀರುಳ್ಳಿ ಕೆಂಪಾಂಡು ನೆಕ್ಕಿತ್ತೆ ಪೊತ್ತು ದೀತ್ ನಂಚಿನ ಬೆಳ್ಳುಳ್ಳಿ ಪಾಡೊಂಗ ಪೂರ ಬೆಳ್ಳುಳ್ಳಿ ಪಾಡೊಂಗ
ಬೆಳ್ಳುಳ್ಳಿನ ನೆಕ್ಕಿತ್ತು ನಮ್ಮ ಪಾಡೊಂದಾಂಡು ಫ್ರೈ ಮಾಡ್ತಿದ್ದಂತಿನ ಬೆಳ್ಳುಳ್ಳಿನ ನೆಕ್ ಪಾಡೊಂದಾಂಡು ಇಂದೇನು ಇತ್ತೈಕ್ ಮಿಕ್ಸ್ ಮಾಡ್ಕೊಂಡ ಇಂತ ಕರೆಕ್ಟಾದ ಆತಂಡು ಒಂದು ಈ ತಾಂಡ ಯಾವು ಎಂಚಾತನು ಕೈಪೆ ಖಾರ ಸೀಪೆ ಮೂಜಿ ಐಟಮ್లో ಒಂಜೆ ಲಕ ಬೈದನು ಒಂಜೆ ಲಕ ಅವಡು ಪರ್ಫೆಕ್ಟ್ ನಮ್ಮ ಐತೆ ಮಲ್ತ ವಿಧಾನಡೆ ಮಲ್ತಂಡ ಕರೆಕ್ಟ್ ಬರ್ಪುಡು ಕರೆಕ್ಟ್ ಆತಂಡು ಟೇಸ್ಟ್ ಅಂತೂ ಪರ್ಫೆಕ್ಟ್ ಆದ ಸೀಪೆ ಖಾರ ಕೈಪೆ ಪುಡಿ ಮರ್ದ ಬಂಡ ಇಂಚ ತುಲಿ ಬುಡು ಬುಡು ಆದಿಪ್ಪೋಡು ಅಂಟು ಪುರ ಅರವಲ್ಲಿ ಅಂಟು ಪುರ ಅರವಲ್ಲಿ ಕರೆಕ್ಟ್ ಆತನೊಂದು ಟೇಸ್ಟ್ ಲಂಚನೆ ಪರ್ಫೆಕ್ಟ್ ಬೈದಲು ನಾನು ಒಂಜನೆಗೆ ನೀರುಳ್ಳಿ ಒಂಜಿ ಮಿಕ್ಸ್ ಮಲ್ಪರುಂಡು ನೀರುಳ್ಳಿಲ್ಲ ಬೆಳ್ಳುಳ್ಳಿನ ಎಣ್ಣೆಡು ಫ್ರೈ ಮಲ್ದ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ನಮ್ಮೈತನೆಗೆ ಪಾಡೊಂದುಲ್ಲ ನಿಕುಲು ಎಣ್ಣರಿ ಎಣ್ಣೆ ನೆಕ್ ಜಾಸ್ತಿ ಆವು ಬಂದು ನೆಕ್ ಎಣ್ಣೆ ಜಾಸ್ತಿ ಆಪುಜಿ ಕರೆಕ್ಟ್ ಆಪುಂಡು ಒಂದೈತೆ ಹದ್ದು ಪೂರ ಒಂದೇನೈತೆ ಲಾಯಕ್ ಮಲ್ತು ಮಿಕ್ಸ್ ಮಲ್ತೊಂಡ್ರುಂಡು ಕರೆಕ್ಟ್ నేను ಮಿಕ್ಸ್ ಮಲ್ತೊಂಡ್ರುಂಡು ನೀರುಳ್ಳಿ ಪೂರ ಪಾಡೊಂದು ಒಂಜೇ ಲಕ ನಮ್ಮ ಪಾಡೊಂದೈತೆ నేను ನೆಂತೆ ಮಿಕ್ಸ್ ಮಲ್ತೊಂದ ಲಾಯಕ್ ಮಲ್ತು ಮಿಕ್ಸ್ ಮಲ್ತೊಂದ್ಲಿ ಎಣ್ಣೆ ಒಂದುಂಡ ಆಡಿಟ್ಟು ಅತ್ತು ನೆಕ್ಕಿತೆ ಕರೆಕ್ಟ್ ಆತನ ನೆಟ್ಟೋರಿ ಯೂಸ್ ಆತಿ ನೀತೆ ನೆಟ್ಟು ಒಂದೊಂದು ಪಸೆ ಉಂಡು ಒಂದು ಎಲ್ಲೆ ಗಾನಗ ಬೊಕ್ಕಲ ಒಂದು ಫುಲ್ ಡ್ರೈ ಆಪುಂಡು ಇನಿ ಒಂದೇ ಪಾತ್ರೆ ಹಿಡ್ದೀವಿ ಓಡು ಎಲ್ಲೆ ಮಾತ್ರ ಪಾತ್ರೆ ಚೇಂಜ್ ಮನ್ಪೊಡು ಬೇತೆ ಪಾತ್ರೆಗೆ ಪಾಡ್ದೀವೋ ನೋಡು ನಮ್ಮ ಪುಡಿ ಮರ್ದು ಪನ್ಪುನು ಮುಂದಕ್ಕೆ ಒಂದು ಅಂಟ ಅರಬಲ್ಲಿ ಎಣ್ಣೆ ನೆಯ್ಯಿ ಆವಡು ಲೆಕ್ಕೊಡು ಜಾಸ್ತಿ ಪಾಡೊಡ್ಚಿ 1 ಕಿಲೋ ಬಜ್ಜಿಲ್ಗೆ ಇನಿ ನಾನು ಏಟ್ ಹದ್ದು ಪಂತೆನ ಆತೆ ಪಾಡೊನ್ಲೆ ಕರೆಕ್ಟ್ ಆದ ಬರ್ಪುಣೊಂದು ಮರ್ದ ಸಾಮಾನು ಹೆಚ್ಚು ಕಮ್ಮಿ ಆಂಡಲ ಟೇಸ್ಟೇ ಬೇತೆ ಆಪುಂಡು ಅಂತ ಇನಿ ನಮ್ಮ ಏಟ್ ಪಂತ ಆತೇ ಹದ್ದಡು ಮಲ್ತೊನ್ಲೆ ಅವೇ ಸಾಮಾನು ಪಾಡ್ದ ಆತೆ ಒಂಜಿ ಹದ್ದಡು ಮಲ್ತೊನ್ಲೆ ಕರೆಕ್ಟ್ ಟೇಸ್ಟ್ ಬರ್ಪುಂಡು ಖಾರ ಆವಡು ಸೀಪೆ ಆವಡು ಕೈಪೆ ಆವಡು ಪೂರ ಒಂಜೇ ಲಕ ಬರುಡು ಮೂಜಿಲ ಒಂಜೇ ಲಕ ಟೇಸ್ಟ್ ಬರೋಡು ಅದನಗ ಮಾತ್ರ ಒಂದು ಪರ್ಫೆಕ್ಟ್ ಆಪುಂಡು ಸೀಪೆ ಜಾಸ್ತಿ ಅಂಡಲ ತಿನ್ನರಾಪುಜಿ ಅದನ್ನ ಖಾರ ಆವಡು ಕೈಪೆ ಆವಡು ಓ ಜಾಸ್ತಿ ಅಂಡಲ ಒಂದು ತಿನ್ನರಾಪುಜಿ ಒಂಜೇ ಲಕ ಅಂಡ ಮಾತ್ರ ಒಂದು ಶೋಕ್ ಆಪುಂಡು ಏನಿತ್ತು ನಮ್ಮ ಕೂಡ ಗ್ಯಾಸ್ಗೆ ದೀಯ ಉನ್ನೆ ಒಂತೆ ಬೆಚ್ಚ ಬುಟ್ಟವಡು ಐಡ್ದು ಬೊಕ್ಕ ಉನ್ನೇನು ದಿಕ್ಕೆಲ್ಲಿ ದೀ ಬೊಕ್ಕ ಕೂಡ ಗ್ಯಾಸ್ ದೀ ಬೊಕ್ಕ ಇನ್ನೇನು ಏರ್ಲ ಮುಟ್ಟರೆಜ್ಜಿ ದೀಪನ ಪೂರ ಎಲ್ಲೆ ದೀವರ ನಮ್ಮ ದೆಪ್ಪರ ಇತ್ತನಲ್ಲ ಎಲ್ಲ ದೆಪ್ಪರ ನೆಕೊಂಜಿ ಬೊಲ್ದು ಕುಂಟು ಪಾಡ್ದು నేను ಅಂಚನೆ ನಮ್ಮ ದೀಪನು ಕೆಲ್ ದೀಪಕ್ಕ ಮಿಕ್ಸ್ ಮಾಡ್ತೊನ್ಲೆ ಇಂಚ ಹೊರ ಲಾಯಕ್ ಮಿಕ್ಸ್ ಮಾಡ್ತೋನಿ ಇನ್ನೊಂದು 5 ನಿಮಿಷ ಇತ್ತನೆ ಯಾವತ್ತು ಅಜ್ಜ 5 ನಿಮಿಷ ಇತ್ತಂಡ ಯಾವು ನನ್ನ ನಿಕುಲು ಮಣ್ಣದ ಪಾತ್ರೆ ದಿ ಅಂಡಲ ಹಾಪುಂಡು ಇಚ್ಚಿಂದ ಉಪ್ಪಾಡ್ದ ಬರಣಿ ಇಪ್ಪುಣತೆ ಮಣ್ಣದ ಐಟ್ ಪಾಡಿ ಅಂಡಲ ಹಾಪುಂಡು ಬರಣಿ ಇಜ್ಜಿಂದ ಪಂಡ ಮಣ್ಣದ ಬಿಸಲಿಡು ಮಿನಿ ಮಲ್ಲ ಬಿಸಲಿಡು ಪಾಡ್ದಿ ಅಂಡಲ ಟೈಟ್ ಬಾಯ ಮುಚ್ಚಿದು ದಿ ಅಂಡಲ ಹಾಪುಂಡು ಚಂಡಿ ಸ್ಪೂನ್ ಪುರ ಪಾಡ್ರ ಬಲ್ಲಿ ದೆಪ್ಪುನಾಗ ಸ್ಪೂನ್ ಪುರ ಪಾಡ್ನಾಗ ಮಸ್ತ್ ಡ್ರೈ ಆದಿಪ್ಪುಡು ಚಂಡಿ ಇತ್ತಂಡ ಹಾಳು ಹಾಪುಂಡು ಮರ್ದು ಐಕೋಸ್ಕರ ಆಂಡು 5 ನಿಮಿಷ ಕರೆಕ್ಟ್ ಆಂಡು ಮರ್ದು ಬೆಚ್ಚಾಂಡು ಉಂದಿ ತಾಂಡ ಯಾವ ನನ್ನ ಜಾಕವು ನೇನು ಪೊಡಿ ಮರ್ದು ರೆಡಿ ಆಂಡು ನಮ್ಮನ ಪೆದ್ಮೆ ದಿನಕ್ಲೆ ಮಲ್ಪನ ಪೊಡಿ ಮರ್ದು ರೆಡಿ ಆಂಡು ನಿಕುಲ್ ಮುಂಚೆನೆ ಟ್ರೈ ಮಲ್ಪ್ಲೆ ಸೊ ವಿಡಿಯೋ ಮಾತಿರ್ಲ ತುಯ್ಯರತ್ತ ನಿಕ್ಲಿಕ್ಕೆ ಈ ವಿಡಿಯೋ ಮಸ್ತ್ ಇಷ್ಟ ಆನಂದೇನು ಯಾನ ನಿಕುಲ್ ಮಾತ್ರ ತೂಪುನತ್ತ ಮಾತ ನಿಕಲ್ನ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿಡ್ ಏನೋ ವಿಡಿಯೋನ ಶೇರ್ ಮಲ್ಪಲೆ ಎರೆಗ್ ಪೂರ ಗೊತ್ತುಜ್ಜಿ ಖಂಡಿತವಾದ ಮಾತಿರ್ಲ ಈ ವಿಡಿಯೋ ಅಂತೂ ಕಲ್ಪಡಲಿ ಯಾನ ಕೇನೋ ನೀವು ನಿಕಲ್ಡ ಮಾತಾಡಲ್ಲ ವಿಡಿಯೋ ಇಷ್ಟ ಅಂದ ವಿಡಿಯೋ ಒಂಜಿ ಲೈಕ್ ಕೊಟ್ಟು ಮದ ಕೊಡ್ಚಿ ಅಂಚೆ ನೀವಿನ ವಿಡಿಯೋನ ಶೇರ್ ಮಲ್ಪಲೆ ನಿಕಲ್ನ ಮಾತ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿಡ್ ನನ್ನೆಲ್ಲ ಏರೆ ಪೂರ ಸಬ್ಸ್ಕ್ರೈಬ್ ಮಲ್ದು ಚಾಲೆನ ಚಾನಲ್ಗೆ ನಾನು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಕಿಂಚನೆ ಸಪೋರ್ಟ್ ಮಲ್ಪಲೆ ಬಂದಕ್ಕೇನೊನ್ವೆ ಇನ್ನಿತ ವಿಡಿಯೋ ಯಾನು ಹಿಡಿಗೆ ಹೆಣ್ಣು ಮಲ್ಪೆ ಎಲ್ಲ ಕೂಡ ಒಂಜಿ ಹೊಸ ವಿಡಿಯೋ ತೊಟ್ಟಿಗೆ ಯಾನ್ ನಿಕ್ಲೇನು ಭೇಟಿ ಆಪೆ ಅದು ಮುಟ್ಟ ನಮಸ್ಕಾರ.